ಕಂತೀನಿ ಕಾಂಡಿಡ್ದು ಇಂಚ ದಾದ ಬಂಡ ಒಂಜೊಂಜಿ ಎಸದಕ್ಕಳು ಬರೋನಲ್ಲಿ ರೈತ ಕೊಡೊಂದು ಎಸದಕ್ಕಳು ಬರ್ತಿರ್ತಲಿ ಹೋಗ್ತಲೆ ಅಲೆ ಕುಡೊಂಜಿ ಏರ್ ಬೈದಿರ ಬಂಡ ಬೇಡರ ಕಣ್ಣಪ್ಪ ಎಸದಕ್ಕಳು ಬೈದಿರ ತೂಲೆ ಹಾಯ್ ಹಾಯ್ ತುತ್ತು ಕಾಮಕ್ಕಳು ಎಂಚ ಅನ್ಪೇರನ್ ಆ ಸುರ್ಮನ್ ಪುಲಿ कोणा पेरा युत भले पै भले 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 करली सही ना बजार नवीन नवीन कितना सुकेश सुकेश सो इन बजार दक्षण सचिन सुरेश रंजित तो मन पाव नकल निकले होता अभिजीत अन्य बकोंजी इरनोंजी मिस ना सुनील सो तासे देखल तो डोल हाय डोल नाइट बक्का कोलालू कोलालू इतना तो प्रभात मान बक्का इरना सो शोक अंड खुशी अंड थैंक यू सो मच बाय बाय युवित युवित ಇಲ್ಲ ಏರ್ ಬತ್ತಿಂದೆ ಇವಿ ಏರ್ ಬತ್ತಿನಪ್ಪ ಅಕ್ಕಲು ಏಸದಕ್ಕಲು ಬತ್ತೀನಿ ದಾದ ಬಂಡೀರ್ ಬತ್ತದು ದಂಡ ಬಂತೀವಿ ಎಂಚ ನಲಿ ಪುಲಿ ಇದಕ್ಕೆ ನಲಿ ಪುಲಿ ಎಂಚ ನಲ್ತೀರ ದಂಡ ಕಂತೀನಿ मेरे स्टिकर पूरा दीते तू ले मुक्कुली अवे अम्मा अम्मा दीदी मोलडते बाजी पोड़ी बुक्केल वण पोड़ी बुक्केल बल्तदल रूम तड़ी ए पोड़ी बुक्केल अक्का बल्तिना तप्पु ಇದೇ ಬರ್ತೀನಿ ಅಕ್ಕಳು ದಾದ ಬನ್ನಿ ಕಳ್ಕೊಂಬರ್ತೀನಿ ಕಳ್ಕೊಂಬರ್ತೀನಿ ಸೊ ಮಾರನೇ ಮೇತೆ ಒಂದೊಂದು ಏಸ ಬಾಡಂ ಬರ್ಪೇರು ಸೊ ಮುಕ್ಕುಲು ಬೇಡರ ಕಣ್ಣ ಅಪ್ಪ ಪನ್ಪೇರು ಒಂಜಿ ಏಸ ಬಾಡಂ ಬರ್ತಿತ್ತೀರು ತುಯ್ಯಾರತ್ತ ನಿಕ್ಕಲು ವೀಡಿಯೋಡು ಎಂಚೆತ್ತನು ಬಂದು ಕಮೆಂಟ್ ಮಾಡ್ಪಲೆ ನಿಕಲ ಅಂಚೆನೆ ಇಂಚಿನ ಪೂರ ಏಸ ಪೂರ ಬತ್ತಿತ್ತು ನಾಂಡ ಯೋ ಏಸ ಬೈದನು ಕಮೆಂಟ್ ಮಾಡ್ಪಲೆ ಅವೇ ಓಕೆ ಬಲ್ಲೆ ಬಾಯ್ ಬಲ್ಲೆ ಬಾಯ್ ಎಂಜಾಯ್ ಬಾಯ್ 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 ಕುಡಂಜಿ ವೀಡಿಯೋ ಸಿಕ್ಕಿಗಾವೆ ಶೇರ್ ಮಾಡಿ ಲೈಕ್ ಮಾಡಿ ಸಬ್ಸ್ಕ್ರೈಬ್ ಕೆಂಪು ಬಟನ್ ಅನ್ನು ಒತ್ತಿ ಕೆಳಗಿನ ಗಂಟೆಯನ್ನು ಬಾರಿಸಿ.